guys, welcome back. ಇನಿ ಒಂಜಿ ವ್ಲಾಗ್ ಎಂಡ್ ಮಂತದ ಕೂಡ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಲ್ತೆ ಇತ್ತೆ ಬಯ್ಯ ಇನಿ ಗುರುವಾರ ವಂಶಿನ್ ಚಿಪ್ಪಾರ್ಡ್ ಬುಡ್ದು ಯಾನ್ ಒಂಜಿ ದಿನಕ್ಕಂದು ಬರ್ತದೆ ಇಲ್ಲಾಗ ಇತ್ತೆ ಶಾಪ್ ಉಡುಲ್ಲೆ ವಂಶಿ ಜಂದೆ ಊರು ಆಪುಂಡು ಇತ್ತೆಲ್ಲ ವಿಡಿಯೋ ಕಾಲ್ ಮಂತಿತ್ತಲ್ಲ ಆಲ್ ಪಂಡ ಆಲ್ ಓಕೆ ಆಲ್ ಅಲ್ಪ ಅಕ್ಲು ಮಾತೊಲ್ಲೆರತ ಲೆಗ್ದಾಲಂಚ ಉರು ಆಪುಲಕ ತೋಜುಜಿ ವಿಡಿಯೋ ಕಾಲ್ ಅನ್ಪುಕ ನಾಕೆನಗ ಪೂರ ಬರ್ಚಿಕೆ ಅಲ್ಲಿಗೆ ವಿಡಿಯೋ ಕಾಲ್ ಪಾತೆರ್ನ ಅಂಚ ಯಾನು ಎಲ್ಲೆ ಪೋಡು ಇತ್ತೆ ಮಧ್ಯಾಹ್ನ ಮುಟ್ಟ ಇಲ್ಲಡಿತ್ತೆ ಅಂಚ ಒಂಜಿ ಸ್ಕೀಮ್ದ ಐಟಮುದ ಬಗ್ಗೆ ಲಾಸ್ಟ್ ಬ್ಲಾಗ್ ಪಂಡದಿತ್ತೆ ಐಟ್ ದಾದ ಐಟಮ್ ಪಂದಿಜ್ಜಂಡು ಅವು ಐಟಮ್ ಇಲ್ಲಡೆ ಬರ್ತದಂಡು ಐನ್ ಇಲ್ಲಡೆ ಶಿಫ್ಟ್ ಅನ್ಪೇರಂತೂ ಬಾರಿ ಬಂಗಾಂಡು ಅಂಚ ಐನ್ ಬೊಕ್ಕ ಏನ್ ತೋಜ್ಪಾವೆ ದಾದ ಐಟಮ್ ಒಂದು ದೈತೆ ಬೇರೆ ಚಾ ಪರಿಯರೆ ಪೋತಿರು ಯಾನ್ ಬನ್ನಗ ಜ್ಯೂಸ್ ಬರೋನ್ ಬತ್ತೆ ಕರ್ಮು ಜ್ಯೂಸ್ ಸೆಕೆಕ್ ಬಾರಿ ಎಡ್ಡೆ ಜ್ಯೂಸ್ ಪರಿಯರೆ ಅಂಚ ಬೊಕ್ಕ ಅದಲ ವಿಶೇಷ ಇಜ್ಜಿ ಎಲ್ಲೆ ಒಂಜಿ ಇಲ್ಲಲು ಅಡಿಗೆ ಮಂತದ್ದು ದೀದ್ ಕುಂಟು ಪೂರ ಚೂರು ಬುಲ್ಪ ಇನಿ ಪಾಡ್ನೆನ್ ಪೂರ ಅರ್ಧದು ಮಧ್ಯಾಹ್ನ ಬೊಕ್ಕ ಎಲ್ಲ ಆಂಡ ಪಿದಾಡೋಡು ಅಂಚ ದಾದ ಮಾತ ಆಪುನೊಂದು ಯಾನ್ ವ್ಲಾಗ್ ಅಪ್ಡೇಟ್ ಮನ್ಪೆ ಅಂಚನೆ ಯಾನೊಂಜಿ ವ್ಲಾಗ್ ಪಾಡ್ದೆ ವ್ಲಾಗ್ ಅತ್ತ ಚಾಲೆಂಜ್ ವಿಡಿಯೋ ಪಾಡ್ದೆ ಪ್ಲೀಸ್ ಆ ವಿಡಿಯೋನ ತೂಲೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ಫ್ಯಾಮಿಲಿಗೆ ಶೇರ್ ಮಲ್ಪಲೆ ನಿಕ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೊಕ್ಕದಾದ ಪಂಡ ಅಲ್ಲೊಂಜಿ ಸ್ಕೀಮ್ ಉಂಟು ರೌಂಡ್ ಯಾನ್ ಲಾಸ್ಟ್ ಮಂತ್ ಚೂರು ಚೂರು ವಿಡಿಯೋ ಪಾಡ್ದಿತ್ತೆ ಲಾಸ್ಟ್ ಮಂತ್ ಫಸ್ಟ್ ಡ್ರಾ ಇತ್ತು ನಾವು ಬುಲೆಟ್ ಎಲ್ಲೆ ಸೆಕೆಂಡ್ ಡ್ರಾ ಎಲ್ಲೆ 4 ಜನಕ್ಕೆ ಟಿವಿ ಉಂಡು ಪ್ರೈಸ್ 4 ಪ್ರೈಸ್ ಎಲ್ಲೆ 4 ಡ್ರಾ ಬೊಕ್ಕ 5 ಜನಕ್ಕೆ ಸರ್ಪ್ರೈಸ್ ಗಿಫ್ಟ್ ಉಂಡು ಸೊ ಅಂಚ ಎಲ್ಲೆ ಐತ ಒಂಜಿ ಅಪ್ಡೇಟ್ ಕೊರ್ಪೆ ಎಲ್ಲ ಒಂಜಿ ತೂವೋಡು ಪೂಡು ಡ್ರಾ ದಾಡೆ ಎಲ್ಲೆಲ್ಲ ಪೂವೋಡು ಅಂಜಿ ಡ್ರಾ ತೂಯರೆ ಖುಷಿ ಆಪುಂಡು ಅಂಚ ನೀ ಇನಿ ದಾಲ ಕಂಟೆಂಟ್ ಇಜ್ಜಿಂಡ ಎಲ್ಲೆ ಬಲ್ಪುಗು ಏನ್ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪೆ ತೂಕ The next day. ಮಾರ್ನಿಂಗ್ ಸೊ ಕೋಡೆದ ವ್ಲಾಗ್ ನಾನು ಇನಿ ಕಂಟಿನ್ಯೂ ಮಂತೊಂದುಲ್ಲೆ ಇತ್ತೆ ಚಾಪುರ ಅಂಡ್ ನನ್ನ ಪಿದಡ್ನೆ ಯಾನ್ ವರ ಯಾನ್ ಪಂದಿತ್ತೆ ಇನಿ ಒಂಜಿ ಸ್ಕೀಮ್ದ ಡ್ರಾ ಉಂಡು ಒಂದು ಅಂಚ ಅಡೆ ಪೋದು ಬೊಕ ಸೀದಾ ಚಿಪ್ಪಾರ್ಗ್ ಪೋಪುನೆ ವಂಶಿ ಇನಿ ಬಲ್ಲೆ ಏನು ಪನೊಂದು ಇಲ್ಲಲ್ಲ ಇಜ್ಜಿಂಡಲ ಇನಿ ಪೋಪುನೆಡೆ ಇತ್ತೆ ಅಂಚ ಬೊಕ ಯಾನಿಕ್ಲೆಗ್ ಕೊಡೆ ಸ್ಕೀಮುಡು ದಾದ ಗಿಫ್ಟ್ ಒಂದು ಪಂತಿ ಜತೆ ದೆತ್ತೊಂದಿನಿ ಇಂಕ್ಲು ಅವು ಬತ್ತುದನ್ನು ತೋಜ್ಪಾವೆ ಬಲೆ ಒಂದೊಂಜಿ ಗಾಡ್ರೇಜ್ ಖಾಲಿ ಖಾಲಿ ನಾನು ಫುಲ್ ಅದಕ್ಕ ಸ್ಪೇಸ್ ಇಪ್ಪುಜಿ ಬಟ್ ನೆಟ್ ಉಂಡು ನೆಟ್ ದೀತೆರ್ನ ಶರ್ಟ್ಸ್ ಅನ್ನು ಅತ್ತಂದೆ ನೆತ್ತೊಟ್ಟಿಗೆ ಒಂಜಿ ಡ್ರೆಸ್ಸಿಂಗ್ ಟೇಬಲ್ ತೆಗ್ತಂಡು ತೂಕ ಅಂಚ ಈತ ಐಟಮು ತೆಗ್ತನು ಪಂಡ ರೆಡ್ ಐಟಮ್ ರೆಡ್ ಅಂಡ ಅವು ಕಾಂಬೋ ಒಟ್ಟಿಗೆ ಆಯ್ತ ಬರೀಟೆನೆ ದೀದಿತ್ತನು ಗಾದ್ರೇಜ್ದ ಬರೀಟೆನೆ ದೀದಿತ್ತನು ಅಂಚ ನಾನು ಯಾರ ಪರಪ ಪಿದಡ್ನೆ ಶಾಪಿಗೆ ಹೋದು ಬೊಕ ಸ್ಕೀಮು ಡ್ರಾ ತಡೆ ಪೋದು ಸೀದಾ ಚಿಪಾರ್. A few moments later.
ರೆಡಿ ಮೇಕಪ್ ಮನ್ಪೊಡು ಮಂತನ ಗೊತ್ತುಲ ಇರಲಿ ಓಕೆ ರೆಡಿಯೇ ನಾನು ಪೋಪ್ನೆ ಬೇಗ 2 hours later. Going to cow scheme drop V2 dream point ate Who is the today's lucky 4 winner? Murani data And 5 excitement surprise winners. ಒಂಜಾಂಡಲ ಪ್ರೈಸ್ ತೆತ್ತು ಬರೋಡಿ ವಿಶ್ ಮೀ TV ಬತ್ತಂತ ಬರ್ಕ ಜೈ. ದ್ವಿತೀಯ ಈಗ ಎಲ್ಲ ವೀಕ್ಷಕರಲ್ಲಿ ನಾವು ಮಾಡಿದ್ದೇವೆ. ಮೊದಲಾಗಿ 20 ದಿನಾಂಕದ ಮೊದಲಾಗಿ ಈ ಒಂದು ಸ್ಕೀಮಿನ ಮೊತ್ತವನ್ನು ನೀಡಿದಂತಹ ಎಲ್ಲ ಸ್ಕೀಮಿನ ಸದಸ್ಯರಿಗೆ ಒಂದು ವಿಶೇಷ ಬಹುಮಾನದ ಆಫರ್ ಇದೆ. ಆ ಲಾಭವನ್ನು ನಾವು ಮಾಡಿದ್ದೇವೆ. 5 ಪ್ರೋತ್ಸಾಹಕ ಬಹುಮಾನಗಳು. ಈ 5 ಪ್ರೋತ್ಸಾಹಕ ಬಹುಮಾನಗಳ ವಿಜೇತರು ಯಾರು ಎಂಬುದನ್ನು ನಾವು ನೋಡಿದ್ದೇವೆ. ಈಗ ಈ ಒಂದು ಪ್ರೋತ್ಸಾಹಕ ಬಹುಮಾನದ ವಿಜೇತರನ್ನ ಗುರುತಿಸುವಂತಹ ಒಂದು ಸಂದರ್ಭ. ಈಗ ಈ ಒಂದು ವಿಜೇತರನ್ನ ಆಯ್ಕೆ ಮಾಡುವಾಗ ನಮಗೆ ಸಾಕಷ್ಟು ಬರಬೇಕು. 5 ಜನ ವಿಜೇತರನ್ನ ಆಯ್ಕೆ ಮಾಡಿಕೊಳ್ಳಬೇಕು ಅಂತ ಯೋಚನೆ ಮಾಡಬೇಕು. ಒಂದು ಕೈಯಲ್ಲಿ ಏನಿಲ್ಲ ಚೆನ್ನಾಗಿ ಕೆಲಸ ಮುಖಾಂತರ ಒಂದು ಸಾಲ ಹಂಚಿಕೊಳ್ಳಿ. ಮೇಲೆ ನೋಡಿ 5 ಕೊಡಿ. ಒಂದು ಸಾಲಿನ ಕೊಡಿ. ನಂಬರ್ ಎಷ್ಟು? 025 025 ಇನ್ನೊಂದು ವಿಜೇತರ ಆಯ್ಕೆಯಲ್ಲಿ ಸಮಾನಾಕ್ಷರಗಳು ಈಗ ದ್ವಿತೀಯ ಪ್ರೋತ್ಸಾಹಕ ಬಹುಮಾನದ ವಿಜೇತರು 017 ದ್ವಿತೀಯ ಬಹುಮಾನದ ಪ್ರೋತ್ಸಾಹಕ ಬಹುಮಾನದ ವಿಜೇತರಿಗೆ ಆಯ್ಕೆ 955 955. ನಾಲ್ಕನೇ ಪ್ರೋತ್ಸಾಹಕ ಬಹುಮಾನದ ವಿಜೇತರ ಆಯ್ಕೆಯಲ್ಲಿ 882. ಕೊನೆಯ ಪ್ರೋತ್ಸಾಹಕ ಬಹುಮಾನದ ವಿಜೇತರ ಆಯ್ಕೆಯಲ್ಲಿ ಸಮಾಚಾರಗಳು ನಮ್ಮ ವಿಜೇತ ಇದ್ದಾರೆ. 861 ಅಕ್ಷರಗಳು ಲಕ್ಷವರೆಗೆ 5 ಪ್ರೋತ್ಸಾಹಕ ಬಹುಮಾನದ ವಿಜೇತರನ್ನು ಆಯ್ಕೆ ಮಾಡಿ. I feel like I'm losing my mind. Is everybody in the world blind? Please, Lord, give me a sign, a sign. I feel like I'm losing my mind. Is everybody in the world blind? Please, Lord, give me a sign, a sign. I wanna be the greatest. Everybody on the fake shit. I look around and feel like everybody is the fakest. I make this every day and I'm impatient, hoping one day I blow up from the basement. Statement, the top is so vacant. I don't hear shit that I think is amazing. Waiting for my day when I'm playing sold out shows for 1,000 faces. Hey, give me that crown, get in my way and to be put down. It ain't your place, all this my town. If I want that shit, then I'll get it right now. I'm losing it, the noose it fits. I'm losing shit, a stupid myth. You choose to live or choose to dip, you choose to fight. I feel like I'm losing my mind. Is everybody in the world blind? Please, Lord, give me a sign, a sign. I feel like I'm losing my mind. Is everybody in the world blind? Please, Lord, give me a sign, a sign. I wanna be the greatest. Everybody on the fake shit. I look around and feel like everybody is the fakest. I make it. I feel like I'm losing my mind. Is
Is everybody in the world blind? Please, Lord, give me a sign, a sign. I feel like I'm losing my mind. Is everybody in the world blind? Please, Lord, give me a sign, a sign. I wanna be the greatest. Everybody on the fake shit. I look around and feel like everybody is the fakest. I make 756. I feel like I'm losing my mind. Is everybody in the world blind? Please, Lord, give me a sign, a sign. I feel like I'm losing my mind. Is everybody in the world blind? Please, Lord, give me a sign, a sign. I wanna be the greatest. Everybody on the fake shit. I look around and feel like everybody is the fakest. I make this every day and I'm impatient, hoping one day I blow up from the basement. Statement, the top is so vacant. I don't hear shit that I think is amazing. Waiting for my day when I'm playing sold out shows for 1,000 faces. Hey, give me that crown, get in my way and to be put down. It ain't your place, all this my town. If I want that shit, then I'll get it right now. I'm losing it, the noose it fits, I'm losing shit. A stupid myth, you choose to live or choose to dip. You choose to fight or lose your grip and lose a gift. I feel like I'm losing my mind. Is everybody in the world blind? ಮುಂದು ಇನ್ನಿತ್ತ ಡ್ರಾದ ರಿಸಲ್ಟ್ ನಂಬರ್ಸ್ ಪೂರ ಇಂಚೊಂಡು. Congratulations! A few minutes later. ಆಲಾಂಡ್ ಪಿದಡಿಯಲ ನಂಬರ್ ಪೂರ ತೂದು ಪುರಾಂಡ್ ಎಂಕ್ಲೆಗ್ದಾಲ ಬತ್ತೀಜಿ. ಬೆಟರ್ ಲಕ್ ನೆಕ್ಸ್ಟ್ ಟೈಮ್. A few moments later. Much later. ಈ ವಿಡಿಯೋನು ಯಾನ್ ಇಡೆಗೆ ಏನ್ ಮಂತೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲೆ ಅಂಚೆ ಸಬ್ಸ್ಕ್ರೈಬ್ ಮಾಡ್ಲೆ. ಅದು ಊಟ ಚಾ ಚಾ